ಏ ಇಲ್ಲೆಂತ ಅಡಿಗೆವಾ? ಅಲ್ಲಿ ಅಡಿಗೆ ಮಾಡ್ಲಿಕ್ಕೆ ಅಂತದ್ದು ಮೈನತ ನಾಗ ಸಣ್ಣ ವಯಸ್ಸಲ್ಲ ಚರ್ಮರೆ ಚರ್ಮರೆ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ವಿಕೆ ಕ್ರಿಶ್ಚಿಯನ್ ಯೂಟ್ಯೂಬ್ ಚಾನಲ್. ಇನಿ ಎನ್ನ ವೈಫ್ ಎನ್ನ ಅರ್ಧಾಂಗಿ ಚೈತ್ರನ್ಲೆ ತೊಂಬರ್ರೆ ಪಯರ್ ಅಂಚ ಪಿದಾಡೊಂದುಲ್ಲ ಮಾತ ರೆಡಿ ಆವೊಂದುಲ್ಲೇರು. ಆಲ್ಮೋಸ್ಟ್ ರೆಡಿ ಆಂಡ್ ಇತ್ತ ಪಿದಾಡೊಂದುಲ್ಲ ಚೂರು ಗಂಟೆಲ ಒಂಜಿ 10 ಮುಕ್ಕಾಲ ಒಂದು ಬತ್ತಂಡು ಅಂಚ 12 ಗಂಟೆ 12 ರೆಕ್ಕನಾಗ ಎತ್ತರ ಬಂತೀರಿ ಅಂಚ ಪಿದಾಡೊಂದುಲ್ಲ ಪೋಯ್ ತುಕ ಬಾವೇರು ರೆಡಿ ಆತೀರಿ ಪಚ್ಚರ ಬಜ್ಜಿ ಇಲ್ಲ ಇಲ್ಲ ಕೊಡ್ತದ ಮಾಡ. ಓಕೆ ಇಂಕಲ್ ಐತ ಪಿದಾಡೊಂದುಲ್ಲ ಪೋರೆಕ್ ಬುಲ್ತೊಂದುಲ್ಲೆ ಬೆಚ್ಚಂಡ ಅಂದ ಓಕೆ ಎಂಕಲ್ ಪಿದಾಡೊಂದುಲ್ಲ ಪೋಂದುಲ್ಲ ಗಂಟೆ 10 ಆಂಡ್ ಅಂಚ ಪಿದಾಡಿಯ ಜವನೇರ್ ಪೂರ ರೆಡಿ ಆತೀರ್. ಬಸ್ ಉಂಡು ನಾವು ಬೈಕಾ ಬೈಕ್ ನಡ್ಬೇಡ ವಾಡ್ಮಿತ್ತು ಜವನೇರ್ ಪೂರ ಕೊಲ್ದೇರು ಇಲ್ಲಾಡುಲ್ಲ ಎಂಕಲ್ ಮದಿಮೇರು ಉಲೈ ಪೋದು ಬತ್ತದು ಅಂಚಿ ಇಂಚಿ ತೂವೊಂದುಲ್ಲೆ ಓಲ್ಕೊಂಡು ನೀ ರಸ ಆತನು ಇನಿ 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 ಇಂಟ್ರೋ ಪೂರ ಯಾನೆ ಬರ್ನೆ ಮದಿಮಾಯರಿ ಇಜ್ಜಂದೆ ಮದಿಮಾಯರು ಬಿಸಿ ಅದು ಸುಸನ್ ಬಾಯಿ ಉಲ್ಲೆ ನಮ್ಮ ಸುಸನ್ ಬಾಯಿ ಜಿಗ್ಗ ರೆಡಿ ಆತೆ. ಪ್ರದೀಪ್ ಬಾಯಿ ಉಲ್ಲೆ ಬೊಕ್ಕ ಪ್ರತೀಕ್ ಬಾಯಿ ಉಲ್ಲೆ ಪುನೀತ್ ಬಾಯಿ ಉಲ್ಲೇರು ಮತ್ತೆ ಬ್ಲಾಕ್ ಪಾರ್ದೆ ಜಿಗ್ಗಡ್ ರೆಡಿ ಆತೇರು. ಬೊಕ್ಕ ನಮ್ಮ ಕಾರ್ತಿ ಬಾಯಿ ಇಲ್ಲ ಜಿಗ್ಗಡ್ ರೆಡಿ ಆತೆ ಬ್ಲಾಕ್ ಪಾರ್ದೆ ಆರ್ಟಿಸ್ಟ್ ಪೂರಿ ಕುಲ್ಲೆ ಬೊಕ್ಕ ನಮ್ಮ ಕುಸಲ್ ಬಾಯಿ ಉಲ್ಲೇರು ಜಯೇಂದ್ರ ಬಾವೆಲ್ಲೇರು ಸಾಧ್ಯ ಒಂಚೂರು ಮಿಸ್ಸಾಂಡೆ ಅಣ್ಣಲ್ಲ ಅಷ್ಟು ಫೈನಲ್ ಅದು ಎತ್ತೀರಿ ಪರಸ್ಪುರ ಅಂಡೆ ನಮ್ಮ ಬಾಯ್ಸ್ ನಕಲ್ ಪೂರ ಕೊಲ್ಲದೇರಿ ವೆಯ್ಟ್ ಮಲ್ತೊಂದಲ್ಲ ತಿರ್ತು ಬರ್ಪೇರು ನನ್ನ ಮಿತ್ತೊಲ್ಲೇರಿ ಇಲ್ಲಿ ಒನಸ ಒಂದುಂಡು ಅತ್ತಿಯನ ಎಲ್ಲ ಒನಸ ಅದು ಕೊಲ್ಲದೇರಿ ಲುಕ್ಕುದುಲ್ಲೆ ಮಂಜಿದಿ ಇಂಜಿದನ್ ಪೂರ ವ್ಯೂಸ್ ಪೋತ ನತ್ತಿಗೆ ಮೀನ್ ಮೂರ್ನ ಅಂದು ಉನ್ಕುಂದುಲ ಎಂತ ಎಲ್ಲ ಅದೇ ಅಣ್ಣ ಲಾಸ್ಟ್ ಉಂಡೆ ಅಲ್ಲ ಎಲೆ ಏಸಿಗೆ ತೋಜಿನಿ ಬಾಯ್ಡ್ ಅದೇ ಎಲೆ ಏಸಿಗೆ ఏమంటిదానే బట్టలకు దుబ్బని ಬೇರೆ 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 ಸ್ಟೈಲ್ ಅದು ಕೊಲ್ತೇರಿ ಅಣ್ಣ ಒಂಚೂರು ಬೇಜಾರ್ಲು ಉಂಡಾರ್ನ ಅರ್ಧಂಗಿ ಬೈಕ್ ವಾಯ್ಸ್ ಒಂಚೂರು ಫೆಸಿಲಿಟಿ ಉಂಟು ಆರ್ನಲ್ಲ ಅರ್ಧಂಗಿ ಬೈಜೇರಿಗೆ ಬೇರೆನಲ್ಲ ಅರ್ಧಂಗಿ ಬೈಜೇರಿ ಬೇರೆ ಅರ್ಧಂಗಿ ಪಾಡೊಂದು ಬೈಜೇರಿ ಅರ್ಧಂಗಿ ಬರೋಡಾತಿ ನಾನು ಎಂಟ್ರ್ ಆತಿಜಿ ಬೇರೆನ ಲೈಫ್ಗೆ ಎಂಟ್ರ್ ಆತಿಜಿ ಅರ್ಧಂಗಿ ಡೆವ್ಲೇ ಮೆಕ್ಕಲ್ 2 ಜನ ಕಪಲ್ ಬೈದೇರಿ ನಮ್ಮಲು ಮೇರಲ್ಲ ಈ ಸೈಡ್ 2 ಜನ ಅರೆ ಕೊಂಚ ಸೀಟ್ ಕೊರ್ಲೆ ಪಾಪ ಈರ್ ಕೊರೊಚ್ಚ
ದೊಡ್ಡಮ್ಮ ಒಣಸಾಂಡ ಮದಿಮಾಯಿ ಮದಿಮಾಯಿ ಒಳ್ಳೆ ಮದಿಮಾಯಿ ಒಳ್ಳೆ ಬಾತು ಏ ಇಲ್ಲೆಂತ ಅಡಿಗೆವಾ ಇಲ್ಲಿ ಅಡಿಗೆ ಮಾಡ್ಲಿಕ್ಕೆ ಅಂದದ್ದು ಅವತ್ಯ ಮತ್ತೆ ಕಾಡೆ ಪ್ಲಾಸ್ಟಿಕ್ ಉಚ್ಚು ದೀತಿರತ್ತ ಇಲ್ಲಿ ನಾವು ಒರಿಜಿನಲ್ ಉಚ್ಚು ದೀತ ಏ ಕಾಡೆ ಇಂಚ ಪ್ಲಾಸ್ಟಿಕ್ ಉಚ್ಚು ದೀತ ಮಂಗೆ ಅಂತದಿನಿ ಅಲ್ಪ ಒರಿಜಿನಲ್ ಪಾತ್ರ ದೀತ ಡಬ್ಬಿದು ಐನಿಂಚ ನೆಲಕ್ಕೆ ಮುರಿದು ರಿಟರ್ನ್ ಆಯ್ತಲ್ಲ ಪಾಡ್ರೆ ಟಾಸ್ಕ್ ಮಲ್ಲ ಉಚ್ಚುಂಡು ಸತ್ಯ ದಾನೋಡ ಬಂದು ಲೆಪಡಾದ ಓಕೆ ಎಂಕ್ಲೇನ್ ಮಂಗೆ ಅಂತ ನಾವ ಬಲೆ ಬಲೆ ಗಾಡಿ ಉಂಡವಳು ದೊಡ್ಡಮ್ಮ ಉಚ್ಚು ಐದು ಡಬ್ಬಿ ದೀತಾರದೆ ವಾಡೆ ಫುಲ್ಲು ಪತ್ತದು ಧನ್ರಾಜ್ ಧನು ಆಯ್ ನಮ್ಮ ಧನು ವರ್ಕ್ ಆಡಿದ ಆಡ ಬಂದೊಂಜಿ ಉಚ್ಚು ಕೊಂಪ ದೀತ ಬರೋಡಿ ಅತ್ತ ಬರ್ಪುಜಿನ ಬಲ್ಲಿ ಅತ್ತೆ ಮಾವ ಬರ್ಪುಜ್ಜಿ ಅಂದಿ ಇರ್ಗೆಲ್ನೆ ಅನ್ನ ಬಿಡುವೇನ ಬೇರೆ ಮೂರನೇ ಹುಚ್ಚು ಬಾತಿದ್ದೀರಿ ಲಡ್ಡು ಹುಚ್ಚು ಬಾತಿದ್ದೀರಿ ಪ್ರೂಫ್ ಬ್ಲಾಗಡುಂಡು ಮಿತ್ತಲಜ್ಜಿ ತಿರುತ್ತಲಜ್ಜಿ ಗೇಟ್ಗೆ ಎಂಟ್ರಿಜ್ಜಿ ಇತ್ತಲಜ್ಜಿ ಫುಲ್ ಬಂದು ಬೇಲಿ ವಾರ್ತ ಉಚ್ಚುನು ಪತ್ತದು 11 ಲೈವರೋಡು ಒಟ್ಟಿಗೆ ಅಲ್ಲ ಅತ್ತಿಗೆ ಎಂಜ ಮನ್ಪಾರೆ ಪತ್ತೋಡ ಪತ್ತೆರ ಬಲ್ಯ ಏರುಂದು ಇಂಟ್ರೊಡ್ಯೂಸ್ ಮಾಡ್ಬಿಟ್ಟಾರ ಮಲ್ತ ఒక అవుమైనత ಅರೆಗ ಉಚ್ಚು ಪೂರ ರೆಡಿ ಆತನ ಉಚ್ಚು ಬತ್ತಾರ రెండు బౌన్సర్ నకలు మినీ బౌన్సర్స్ ಅಲ್ಲ ಲೈ ಜಾಗೆ ಟ್ವೆಂಟಿ ನೈಟ್ DJ ಡೇ ರಿಸೆಪ್ಷನ್ ಗಡ್ಡೆ ಕಲ್ವಾ इतने सुधर रहा अभी इतने ना से कि आप मस्त नहीं हो ना मारी यारी हो नॉन एडिटर मात्र कट्टी जी बोलो पार दो एनर्जी पार जी सरप्राइज
अरे बस एक्साइट आदि करना निकल दोपारा व्लॉग दोपारा या वो बोला बस को माता ಶೇರ್ ಮಲ್ಪು या मनपुगा ಅಪ್ಪಗ ಎಲ್ಲ ಕಾಂಡೆ ಎಲ್ಲಂಜಿ ಕಾಂಡೆ 3 ಗಂಟೆ ಎಲ್ಲ ಹಾಕಿದ್ರೆ ಸುರನ್ ಬೋಟಿಗೆ ಫುಲ್ಲುನೇ ನಿಕ್ಕಲು ಎಂಗ್ಲಿಜ್ಜ ಎಲ್ಲಂಜಿ 3 ಗಂಟೆ ಎಲ್ಲ ಹಾಕಿದ್ರೆ ತರಕಾರಿ ಮುರ್ರಂಡು ಸಮ್ಮನಾಗಿ ಎಂಕ್ಲಿಜ್ಜ ಎಂಕ್ಲಿ ಕಾಯಿ ಕೋಳಿ ಅಂದು ಮುರ ನೀರುಳ್ಳಿ ಮುರಿದು ನಾನು ನೀರುಳ್ಳಿ ದೀರೆಗೆ ಆರ್ಡರ್ ಓಕೆ ಬಂತಾರೆ ಚೇಂಜ್ ಅನ್ಬರಿಜ್ಜ ಲಂಜಿ ನೀರುಳ್ಳಿ ಈರೋರಿಗೆ ಲಕ್ಕಿ ಜರ್ನ ನೀರು ಬರ್ಲಕ್ಕವನಿ ಚೌಲಿ ಐಸ್ ದಾಣಿ ದಾಣಿ ಎಂಕಲ್ 10 ಗಂಟೆ ಒಟ್ಟೆ చెప్పుని అలా 10 గంటೆ చెప్పు బలసరి ఎంకల్ చెప్పారు ఎంకల్ ಅಲ್ಲಿ ಒಳಗೆ ಮಾತಾಡ್ಲ ಕವರ್ ಆವಡಿ ಚಿಟ್ಕ್ಯಾವ್ ಸ್ವಾಮಿ ಅವೆಂಚಿನ ನಮಜನ್ ಬೈಟ್ ಬೈಟ್ ಪೂರ್ಣಿಮಕ್ಕ ಎಂಚ ಮದಿಮೆದ ಗಮ್ಮತ್ತು ಸಮ್ಮನ ಪುರ ಅಂಡು ಮದಿಮೆ ಪೂರ ಮುಗಿಂಡು ದಾದ ಪನ್ಪಾರು ಒಂಜಿ ರಡ್ಡು ಪಾತೆರ ಬಲ್ಲೆ ಅತ್ತಿಗೆ ರಡ್ಡಿ ಜನ ಸೇರಿದು ಅಕ್ಕಲ ಒಂಜಿ ನನದ ದುಂಬುದ ಜೀವನ ಅಲಕ್ಕ ಪೈರ ದಾದ ಕಾರಣ ಯಾಪದ ಅಣ್ಣ ಏ ഞാൻ കോടെ കോലം കണ്ടിട്ട് ഈ ജന കൈ കോർനത്തെ ಈ ಜನ ಕೈಗೋರ್ನ ಈ ಜನ ಕೈ ಕೋರ್ನಿ ಮಾರ ಈ ಜನ ಫಟದ ಎತ್ತಿದಿಲ್ಲ ಕ್ಯಾಟ್ರಿಂಗ್ ಇರೋ ದಾನಿ ಕ್ಯಾಟ್ರಿಂಗ್ ದನಿ ಕೈ ಕೋರ್ನಿ ಈ ಜನ ಕತ್ತಾಡು ಕನ್ನಡ ತೋಜಂಡು ಅಲ್ಲ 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 ಅರಿವು ಅಲ್ಲ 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 పుచ్చని ఇంకలు కొందొందుల్లో ಎಲ್ಲಂಜಿ ಬಲ್ಲ ಅವೆ ಸಮ್ಮನ ಅವೆ ಖಾಲಿ ಟಾಟಾ ಮಾತ್ರನಾ ಒಂಜಿ ಹಗ್ಗಿಜ್ಜ ಹಗ್ಗಿಜ್ಜ ಕಣ್ಣು ಕಣ್ಣು ಕೈಯಾಣ ಎದುರು ಚೈತ್ರ ಅತ್ತಿಗೆ ಬುಲ್ತೇರಿ ಪಾರ್ಟಿಯಾಡು ಯಾನ್ ಬುಲಿಪುಣೆ ಜೀಪಣ್ಣ ಜನ ಬುಲಿಪುಣ ಪೆಟ್ಟುದುಲ್ಲೆ ಯಾನ್ ಬುಲಿಪುಣೆ ಜೀಪಣ್ಣ ಜನ ಒಳ್ಳು ಬುಲ್ತೊಂದುಂಡು ವಾ ನಮ್ಮನೆ ಬುಲ್ತೊಂದುಂಡು ತುಲೆ ಸರಿ ಪುಚ್ಚೆ ಬುಲ್ತೀನಿ ನಾ ಪಲೆ ಪಲೆ ಹೋಗಿ ಯಾವ್ಜಿ ತೋಜೀಜಿ
ಈ ಸಮಾಧಾನ ಅಲ್ಬೋಡು ಪುಚ್ಚೆ ಕೊಂಚಿ ಟಾಟಾ ಫೈನಲ್ ಅದು ಸೈಡ್ ಸೈಡ್ ಹೋಗುದು ಯಾರೆಲ್ಲ ಅನ್ನ ಮೇಯ್ನ್ ಆದ ಬರೋದು ಆಂಟಿ ಅಂಚಿ ಮನೆ ವಾರದ ಬಲ್ತಾನೆ ತೋಜು ಖಾಲಿ ಪತ್ತದ ನೇನು ರೀಚ್ ಗಾಯ್ಸ್ ಇತ್ತ ಡೀಲುಂಡು ಅಂಚ ಮಾತ ಪೋಂದಿಲ್ಲ ಬೇಗ ಸ್ಪೀಡ್ ಇಡು ಬಾಕಿ ತಗಲ್ ಪೂರ ಪಿರ ಒಳ್ಳೆ ರೆಡಿ ಆಗ್ತದೆ ಫುಲ್ಲು ರೆಡಿ ಆಗ್ತಾನೆ ಹಂಗಾಗಿ ರೆಡಿ ಮಳೆ ಪಟಾಕಿ ಪಟಾಕಿ ಬಿಟ್ರೆ ರೆಡಿ ಆಗ್ತೀರಿ ನಮ್ಮ ಕಾರ್ತಿಕ್ ಗರ್ನಾಲ್ ಕಾರ್ತಿಕ್ ಗರ್ನಾಲ್ ಸಾಹಿಬಿ ಮೀನು ಮೂರಿಯರ ಪುಚ್ಚೆ ಬರೋನುಂಡು ನೋಡ್ತಾ ಇರುವಾಗ ಇದು ಇಷ್ಟು ದೊಡ್ಡ ನಂಗಿರ್ತದೆ. ಇದು ನಮ್ಮ ಮದುಮಗಳು ಮದುವೆ ಇಲ್ಲಿ ಮನೆಗೆ ಬರುವಾಗ ಇದನ್ನು ಹೀಗೆ ಮಾಡಿ ಅದರ ಮಂಡೆ ಕಡ್ಪಿ ಮತ್ತೆ ಚೋಳಿ ಎಳೆದು ಮನೆಯಲ್ಲಿ ಹೋಗ್ಬೇಕು. ಬಸಳೆ ವಾದ್ಯ ಪೂರ ಪತ್ತು ರೆಡಿ ಆಗ್ತೀರಿ ಎಡ್ಡೆ ಮುಂಚಿದ ಹಿರೆ ಪೂರ ಗರ್ನಾಲ್ ಸಾಹಿಬೆ ಮೂಲುಲ್ಲೆ ಗರ್ನಾಲ್ ಸಾಹಿಬೆ வெடிக்கெட்டு வேலாயுதா வெடிக்கெட்டு வேலாயுதா సూతెటిగుండదా సూతెటిగుండతా ఫుల్ ఉండతా ದಕ್ಕುಣೆಂಜಿನ ಪೊಸಿಷನ್ ಲಂಬಿಯದುಲೆ ಮೊಬೈಲ್ ಮತ್ತೊಂದು ಆಟ ಒಂದು ಪುಂಡಿ ಮಲ್ಲ ಪುಂಡಿ ತಕಾರ ಎಂಕಲ್ನ इंस्टाग्राम उड़तूंडा येरला फॉलो पजी मैन क्या भाई कुछ भी नहीं आप वो आ रहे किधर से साउंड आ रहा है मुझे नहीं सुन रहा है ಎದುರು ಪಮ್ಮಿ ಹತ್ತಿಗೆ ಎಲ್ಲರು ಅಂಚನೆ ಡ್ರೈವ್ ಮಲ್ತೊಂದು ಎನ್ನ ಅಣ್ಣೆಯಲ್ಲಿ ಫ್ಯಾಮಿಲಿ ಒಟ್ಟಿಗೆ ಅದು ಪೋಂದಿಲ್ಲ ಇಲ್ಲಡೆ ಫೈನಲಿ ಇಂಕ್ಲು ಇಲ್ಲಡೆ ರೀಚ್ ಒಂದು ಬತ್ತ ಇಂಕ್ಲು ಚೈತ್ರ ಅಲ್ಲೇ ತೊಂದು ಇಲ್ಲಡೆ ಪೋಂದು ರೆಡಿ ಅದಕ್ಕೆ ರೈತರ ಇವರು ಬುಲ್ತು ಚಾಲೆಂಜ್ ಬ್ರೇಕ್ ಮಾಡ್ತಾರೆ ಒಂಜಿ ಹತ್ತದಿರೋದು ಫ್ಯಾಮಿಲಿ ಒಟ್ಟಿಗೆ ಅದು ಪೋಂದಿಲ್ಲ ಓಲೆ ತೋಜೆ ಓಲೆ ಪೂರಕ್ಕೆ ಹಾಯ್ ಬಲ್ನೆ ಅಲ್ಲ ಅಲ್ಲ ಓ ದೇವರೇ ನೆಂಜಿನ ಸಂಗತಿ ಅಲ್ಲ ನಾಗೇಶನ್ನ ಇದ್ದೀನಿ ನಾಗೇಶನ್ನ ಇದ್ದೀನಿ ನಾಗೇಶನ್ನ ಇದ್ದೀನಲ್ಲ ಆಯ್ರಂತಲ್ಲ ಬುಡ್ಪುಣಿ ಬಲವಲ್ಲ ಗಾಡಿ ಈವದೆತ್ತೆ ಜೈ ಜೈ ಚೈತ್ರಕ್ಕಾಗಿ ಜಯವಾಗಲಿ ಬಲ್ದೋದಿಲ್ಲ ಕೊರ್ರು
ಮದಿಮಾಲು ಬಲೆ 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 బ్యాగ్ పోతుండవులే వెల్కమ్ టు ఇండియా మదిమే మదిమే వచ్చి బ్యాగ్ పోయింది బ్యాగ్ పోండు అవు తరక్ రాజా రాజా మార్తాండా శ్రీ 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 భరత్ రాజ్ ಕಾಡು ಮನುಷ್ಯರೇ ಅಣ್ಣ ಕಟ್ಲೆ ಕಟ್ಲೆ ಇರಿ ಇರಿ ಸಾಲ ಹಿರಿಯರಲ್ಲಿ ಬಸಲ್ಲದ ಕಾಜಿ ಪೆಂಕ್ ನಿಂತಿದ್ದಾರೆ ಬರ್ತಿ ಕಟ್ಟಿಯರ್ನೇ ಬರ್ತದೆ ಜೈ ಜೈ ಎರಡನೇ ಬಸಲೆಯ ಲೆಟ್ಸ್ ಎಕ್ಸ್ಚೇಂಜ್ ಮೇಳ ಕೊರು ಕೊರು ಸೂಕೊರು ರಡ್ಡು ಗಡ್ಡಿ ಕೊರು ಒಟ್ಟಿಗೆ ಕೊರು ರಡ್ಡು ಗಡ್ಡಿ ಬಿಡು ಬಿಡು ಬಿಡು
ನೋಡಿ ನಡ್ತಂದಾರಡಿ ಬಾಜಾರಿ ಮಾರ್ಲ ದೇರ್ತೊಂದು ನಾರ್ಮಲ್ ಎಂಜ ಬಸ್ಸೆಲ್ಲ ತುಂಡವು ದೇರ್ತೊಂದು ಉಪ್ಪುಂಚಾವಾ ಬೆರಿಟಾವ ಉಪ್ಪುಂಚಾವಾ ಉಪ್ಪುಂಚಿ ಬಾರ್ದು ಅಪಗಿಂಚ ಬಾಲದಲಕ ಅವು ನಲ್ಲ ನಲ್ಲ ಡೌನ್ ಬೋರ್ಡು ಆತಿಜಿ ಬರಡೆ ಮೆಲಾಣೆ ಮೆಲಾಣೆ ಅಪಗ ಇಂಚ ಇಂಚ ಅವು ಅವು ಲಕ್ ಲಕ್ ಕುಸಲ್ ಲಕ್ ಬಾಸು ಮೆಲ್ಲ ಮೆಲ್ಲ ಬಲಿಬರಜಿ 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 ಮೆಲಾಣೆ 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 ಆರಾಮ್ಸೆ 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 ಅಣ್ಣ ಆರಾಮ್ಸೆ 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 ಕ್ರೌಡ್ ಮೇಲೆ ಕ್ರೌಡ್ ಬರಡು ಬರಡು ಹುಚ್ಚು ಬರಡು ಓಂಡಿಯ ಹುಚ್ಚು ಕಾರ್ತಿ ಬಾಕ್ಸ್ ಬಾಕ್ಸ್ ಕಣೆ ಹುಚ್ಚು ಕಟ್ಟಾರ್ದು ಓಟೆ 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 ಮೋರಿ ಮೋರಿ ಬೆಪರಜ್ಜಿ ಸೈಡ್ ಸೈಡ್ ಕುಸಲೆ ಒಂಜಿ ಮೂರು ಯಾವ ಒಂಜತ್ತೊಂಜಿ ನಾಲು ಕಾಮೋನ್ ಊದ ಚೂದ ಚೂದ ಊದ ಊದ ಚೇ ಕಮಾನ್ ಮೀಂದ ಕಾಜಿ ಬಿಡು ಉಣ್ಣೋಲಿ ಅಣ್ಣ ನನ್ನ ಮೀಂದ ಕಾಜಿ ಬಿಡು ಉಣ್ಣೋಲಿ ತೊಂದರೆ ಕಮಾನ್ ನಂಗ್ ಕಮಾನ್ ನಾನಂಜಿ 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 ಕಮಾನ್ ಅಲ್ಪ ಟ್ಯಾಪ್ ನೆಕ್ಸ್ಟ್ ಚಾಲೆಂಜ್ ಬಿಗ್ ಬಾಸ್ ಎರಡನೇ ಹಂತ ಬಿಗ್ ಬಾಸ್ ನಿಮಗೆ ಕುರ್ಲರಿ ನೀರುಳ್ಳಿ ಕ್ಯಾರೆಟ್ ಅನ್ನು ಇಟ್ಟು ಬಿಗ್ ಬಾಸ್ ನನಗೆ ಸ್ವಾಗತ. ಬಿಗ್ ಬಾಸ್ ಈಗ ನಿಮಗೆ ಚರ್ಮುರಿ ಮಾಡಲು ಹೇಳಿದ್ದಾರೆ. ಅಲ್ಲಿ ಇರುವ ಐಟಮ್ಗಳನ್ನು ಯೂಸ್ ಮಾಡಿ ಯಾವ ತರದ ಬೇಕಾದರೂ ಮಾಡಬಹುದು. ಒಂದು ಪ್ಯಾಡ್ ಕರೆ
ಒಂದು ವೈಟ್ ಜಾತಿ ಬಿಗ್ ಬಾಸ್ ಕಮಾನ್ ಎರಡನೇ ಸುತ್ತು ಚೂರು ಈ ಸೈಡ್ ಗ್ಯಾಪು ಚೂರು ಗ್ಯಾಪು ಸುಸನ್ ಕಮಾನ್ ಅವು ಒಂಜಿ ಪ್ಯಾಕೆಟ್ ನೀರುಳ್ಳಿ ಮೆಲ್ಲ ಆರಾಮ್ಸೆ ಅರ್ಜೆಂಟಿ ಕಮಾನ್ ಉಂಡು ಮೆಲ್ಲ ದೊಡಮ ಕೊಸಿ ಯಾವೊಂದುಂಡು ನನ್ನ ರೆಸ್ಟ್ ಅನ್ಬೋಲಿ ಹೆಂಗ್ ಅಂಗಡಿ ಹೊಡೆದಲ್ಲ ಕಮಾನ್ ಅವತ್ತೆ ಸಣ್ಣ ಅವಡ ಆಮ್ಲೆಟ್ಗೆ ಮೂರು ಲೆಕ್ಕ ಎಂಕ್ಲೆ ನೀರುಳ್ಳಿ ತಿಕ್ಕೇರಲ್ಲಿ ದಿಕ್ಕು ಮತ್ತೆ ಇನ್ನೇರ ಅವಡ ಮೇ ಕಮಾನ್ ಚೈತ್ರ ಮರ್ಯಾದೆ ದೊರಿತಲ್ಲ ಚೈತ್ರ ಚೆಲ ಉಂಡು ಫೈನಲ್ ಒಂಜಿ ಗೋಣಿಡುಂಡು ಆ ಡ್ರೆಸ್ಸಿನ ಪುರ ದೊರತೆ ನಾನು ಮಾರೆ ಚರ್ಮರಿ ಆಡು ಧನುಡ ಬಂದು ಉಚ್ಚಿ ತರ್ಪಾದ ಯೂಟ್ಯೂಬ್ చూస్తారా ಯಾರು ಹುಚ್ಚು ಆತನ ಧನು ಅಯ್ಯಪ್ಪ ಮಧ್ಯಾಹ್ನ ಮಾಡ್ತಾನೆ ಕಂಡ ಹಸ್ಬೆಂಡ್ ಪತ್ತನಾಗ ಬುಡೇದಿಲ್ಲ ಪತ್ತ ಅದೇ ದಾದಾ ಅನ್ಪರ್ರಿ ದನಿ ಅದ ಹಸ್ಬೆಂಡ್ ಉಚ್ಚ ಬತ್ತು ಇರು ಅಪ್ಪಗ ಅವತ್ತು ಕೂಲ್ದೇ ಇದೀನಿ ಆಯ್ತಾ ಕೂಲ್ ಸಾಂಗುಣ ಇಲ್ಲಡಿ ಪದೊಂದು ದಾಲ ಪೂರಿಗೆ ತಟ್ಟೊಂದು ಬಂತಿ ಇಲ್ಲದ ಸಾಂಗುಣ ಸಾಂಕಾನದ ಹುಚ್ಚು ಬೇರೆ ಓಲಾ ಆಮ್ಲೆಟ್ ಅಂಗಡಿ ಇತ್ತೇರಿಯಾ ಪರ್ಫೆಕ್ಟ್ ಅದು ಸರಿಪಲ್ಲ ಚರ್ಮುರಿ ಸ್ಟಾಲ್ ಬೈಪಾಸ್ ರೋಡ್ ಯಾವ ಮುಂಚೆ ನೋಡಿ ಒಂಡಿಯಾ
ಮುರಂದ ಮುರಂದ ಮಧ್ಯಮ ಅವು ನೇಟ್ ಮಾಡ್ಕೊಳೋದು ಕಮಾನ್ ಸಬ್ಬಾಸ್ ಕಮಾನ್ ಚೈತ್ರ 100% ಚಂಬುಡಿ ಅಂಗಡಿ ಮಾಡ್ದೆ ಗಿಫ್ಟಾ ಗಿಫ್ಟ್ ಅಲ್ಲ ಅಲ್ದೆ ಅಲ್ಲ ಅವೇ ಗಿಫ್ಟ್ ಇದೆ ಜೀವತ ಕೊರ್ಪ ಜೀವತ ಜೀವದ ಪೆಟ್ಟಿರೆ ಗೊಂಜಿ ಪೆಟ್ ಪೆಟ್ಟೆವು ಅವು ಮಾತು ಚಂಡ ಪೆಟ್ಟು ಅಂಡೋಲವು ಪುಚ್ಚೆ మరుండైతే చేతుల మరందుప్ప కమాన్ ಪುಣಿದನ್ನ ಗ್ರೇಟಿಂಗ್ ದೋಲ ಇಂಡಿಯಾ ಮುಗ್ಗಿ ಅಂದಿ ರೈಟ್ ಕಟ್ಟಂಪ್ಲಿ 5 ಗಂಟೆ ಒಂದಲೇ ಕರೆತರತ್ತ ನಲಿಪುಲೆ ಇಂಗ್ಲಿಷ್ ಇದೆ ಕಮಾನ್ ಮಾರೋ ಮಾರೋ ಅಯ್ಯೋ ಇನ್ನೊಂದು ಚರ್ಮುರಿ ಭಾಗ್ಯ ಏ ಕುರ್ಲ ಲಾಸ್ಟ್ ಒಂಚೂರು ಕಣ್ಣು ಕೊಡ್ಬೇಕು ಅಲ್ಲ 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 ದಾನಿ ಅಬ್ಬಯ್ಯ ಇಲ್ಲ ಅಯ್ಯೋ ಅಂಡೆ ಫಸ್ಟ್ ಓಲಾಂಡ ಚರ್ಮುರಿ ಮನ್ಪರೆ ಇತ್ತಿನ ಕಾಂಟ್ಯಾಕ್ಟ್ ಮನ್ಪಲೆ ಕಾಂಟ್ಯಾಕ್ಟ್ ನಂಬರ್ ಡಿಸ್ಕ್ರಿಪ್ಷನ್ ಪಾಡುವ ಗೋಬಿ ಮಲ್ಪರೆ ಮೇರೆ ಲೆಪ್ಲೆ ಮೇರೆ ಗೋಬಿ ಎಕ್ಸ್ಪರ್ಟ್ ಗೋಬಿ ಮಲ್ಪರೆ ತಿನ್ರೆ ಗೋಬಿ ಮಂಚೂರಿ ಮನ್ಪೆರ ಆರುಲ್ಲೇರು ತಿನ್ಯರೆ ಈವುಲ್ಲ ಟೇಬಲ್ ಬಿಡ್ಲಿ ಆಡ ಅಲ್ಲ ಅಲ್ಲ ಕೈ ಮೇಲೆ ಕೈ ಜಾಗ್ರತೆ ಒಂದು ಬಾಕಿ ಆಗ್ತದೆ ಬೀಟ್ರೂಟ್ ಬಾಕಿ ಅದನ್ನು ಬೀಟ್ರೂಟ್ ಮೆಲ್ಲ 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 ಕೈ ಜಾಗ್ರತೆ ಆಪುಜಿಂದ ಬೀಟ್ರೂಟ್ ಸ್ಕಿಪ್ ಅನ್ಬಿಡು ಅಲ್ಲ Don't underestimate the Chaitra. ಉಲ್ಟಾ ಮಂತ್ರಾಗ್ಲಿ ಎಡ್ಡ ಬೀಟ್ ಚೋಲಿ ದೆತ್ತಾದೆ ಕಬೋರ್ಡ್ ಸ್ಕಿಪ್ ಅನ್ಬುಗ ಉಲ ಇದ ರೌಂಡ್ ಸ್ಕ್ವೇರ್ ತುಂಡ್ರಿಗೆ ನಾನ್ಯ ನೆಲಡಿ ಇದ್ದು ದಪ್ಪ ದಪ್ಪ ದೇರ್ತು ದಕ್ಕಿ ತಿಂಡ್ರ ಅಬ್ಜೆಕ್ಟ್ ಆದುಂಡು ಬೇರೆಗೆ ಎಂಚ ಬೀಟ್ರೋಟ್ ಬರ್ಚಿಗೆ ಚರ್ಮುರಿಗ ಅದು ಮಸ್ತ್ ಕಾತೊಂದುಂಡು ಬಾಯಿದು ನೀರು ಹರಿಯೊಂದುಂಡು ಮಾತೆಲ್ಲ ಕಾತೊಂದುಂಡು ಮಾನೆ ನಿಗ್ಲೆ ಮಾರ್ಲೇನು ಆ ಬೀಟ್ರೋಟ್ ತುಂಡು ಅಯ್ಯ ದೆಕ್ಕಿದ ಕಣ ಚರ್ಮರೆ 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 20 ರೂಪಾಯಿ ಚರ್ಮರೆ ತೋರ್ ಲೇಟ್ ಆದ್ರೆ 40 ರೂಪಾಯಿ ಹಾಕೋಣ ಬೇಗ ಬರೀ ಮಲ್ಲಿಕ ಲೆಕ್ಕ ನಿಂಚವರು ಆಳು ಬುಲ್ತುದು ಅಲ್ಲಿ ಗ್ಯಾರಂಟಿ ಪುಣ್ಯ ಅಂದ್ರೆ
ಆ ಲೆಕ್ಕ ಆಡಲ್ಲ ಯಾರೊಂದು ಬಚ್ಚಾಯ್ತು ಪ್ಲಾನ್ आणि चुरू ಆಯ್ತು ಆಯ್ತು ಎಲ್ಲ ಸಪೋರ್ಟ್ ಆಯ್ತು ಕೈ ಜಾಗ ಇರು ಮೂರ್ಲ ಐತೆ ಸುಲಭ ಅಲ್ಲ ಅನ್ನೆರೆಗೆ ಆಮ್ಲೆಟ್ ಮಂತ್ ಗೊತ್ತುಂಡು ಎಡ್ಡೆ ಮೂರು ಆಮ್ಲೆಟ್ ಅಂತ ನಮ್ಮ ಏತ್ ಫಂಕ್ಷನ್ಗೆ 3 ದಿನ ಜಂಬೆ ವಿಟಮಿನ್ ನಿಕ್ಲಾತ ತಿನ್ರೆ ನಿಕಲ್ದಿ ನೋಡು ಹೆಂಗ ಮಲ್ತಾರ ಮನೆ ನಿಕಲಿಗತ್ತ ಅದತ್ತೆ ದಿನ ಫಸ್ಟ್ ನಿಕಲ್ ಜಿಂದ ನಡೆದು ಬೊಕ್ಕ ಎಂಗ್ಳು ದಿನ ಕಾಲು ಗಂಟೆ ಗಾರಿ ಒಂದರಿಂದ ಹೆಂಗಲ್ ತಿನ್ಬಿಡ ಇದು ನೋಡು ಬೊಕ್ಕ ಎಂಗ್ಳು ಇಂತ ಚಾಲೆಂಜ್ ಉಂಡು ಹೆಂಗ ಚಾಟ್ ಮಸಾಲ ಮಾಡ್ತಿದ್ದೀನಿ ಚಾಟ್ಲ ಮಸಾಲ ಮಾಡಿ ಬಾಡಿ ಬಾಡಿ ಬಣ್ಣಲೇನು ನೆಕ್ಸ್ಟ್ ಎಂತ ಸ್ಟೆಪ್ ಈರಿಜ್ಜಿ ಈರತ್ತು ಸ್ಟಾಲ್ பண்ணாங்க கார் வந்து தின்புண ಡೈರೆಕ್ಷನ್ ಇಜ್ಜಿ ಎಣ್ಣೆದಾಯ್ತವು ಎಣ್ಣೆ ಅಂದ ತುಯ್ಯಾರಿ ಪಾಡ್ನೇನೇನಾ ತುಯಾರಿ ಚಿಮಿಂದ ಎಂಜೆನ್ನೆ ತಾರದೆಣ್ಣೆನೆ ಆರಗಳ ತತ್ತನ ಅಂದಾದ ಸಾರದೆನ್ನೆ ಕನ್ಫ್ಯೂಸ್ ಅಂತೀನಿ ಎಂಚ ಉಪ್ಪು ಯಾವ್ದು ರುಚಿಗೆ ತಕ್ಕ ಉಪ್ಪು ಪನಿಪಾಲಿ ರುಚಿಗೆ ತಕ್ಕ ಉಪ್ಪು ಅಲ್ಲ ಆರು ಹತ್ತಿಗೆ ಮುಂಚಿನ ಬಡಿ ಅವು ತಿನ್ರೆ ಹತ್ತಿಗೆ ಕಾರನ್ಬು ಬಾಡ್ಲೆ ಪೂರ ಬಾಡ್ಲೆ ಹತ್ತಿ ಆರು ಹತ್ತಿ ದಾಲ್ ಆಪುಜಿ ಅಡಿಗೆ ಬಾಂಡ ಆಯ್ಕಡೆ ಚೂರ ಎಣ್ಣೆ ತಾರದೆಣ್ಣೆ ದಾನೆ ಕೈದಾರಿ ಪುಣಿ ಲಿಂಬೆ ಉಲ್ಟಾ ಮೂರಿಯರು ಲಿಂಬೆ ಉಲ್ಟಾ ಮೂರಿಯರು ಎಂಚ ఆయన ఖైర్ బిసే ಗಟ್ಟಿ ಸೌಂಡ್ ಸೌಂಡ್ ಔಟ್ ಮುಂಚೆಡಿ ಯಾರಿ ಜಾನ್ ಬೊಟ್ಟು ಚಾರ್ಮರಿ ಪಲ್ಲೆ ಚರ್ಮುರಿ ರೈಸ್ ರೆಡಿ ಉಂಡು ಬಾಕ್ಸ್ ಐಡಿಯಾ ಕೊರ್ನೇರು ಗಿಫ್ಟ್ ಉಂಡು ಗಿಫ್ಟ್ ಉಂಡು ಬಾಕ್ಸ್ ಉಂಡು ಗಿಫ್ಟ್ ಉಂಡು ಒಂಜಿ ಜೀವದ ಉಂಡು ತಿರ್ಗಾವ್ದೆ ಎಂಡ್ರವಾಡಿ ಸುಮಾರು ಮಾಡಿದ್ರೆ ಕಡೆ ರಡ್ಡತ್ತು ನಾಲ್ ಪ್ಲೇಟ್ ನಾಲ್ ಅರೆ ದೂರ ಹೋಗುಂದಿರ ತಿಂಡ್ರಂಡು ನವಜೋಡಿಗಳು ಬರಲಿ ಕಮಾನ್ ಗಟ್ಟಿ
ಕೊಡಕಲ್ ಚರ್ಮರಿ ಬೇಗ ಬರಡಿ ನಾನುಂಡಿ ಇದು ಕುರ್ಲರಿ ಕಮ್ಮಿ ಆತ ನಾನು ಬರ್ಲೆ 10 ರೂಪಾಯಿ ಸಾಲ 10 ರೂಪಾಯಿ ಸಾಲ 20 ರೂಪಾಯಿ ಆಯ್ತಾ 10 ರೂಪಾಯಿ ಸಾಲ ಬರೋದಿಲ್ಲ ಬುಕ್ ಕೊಡಿ बरड बरड आती जी पिक्चर अभी भी बाकी है ಮಾಡನ್ನು ಮರಿದೆಯು ತಂದಿಲ್ಲ ಹೋಗಿಲ್ಲ ದೂರ ದೂರ ಆತಿ ಒಂದ್ಲಂದ್ಲೆ ಅಲ್ಲ ಅಲ್ಲ ದೂರ ಉಡರ್ಚಿ ಬಲೆ ಬಲೆ ಕಮಾನ್ ಗಿಫ್ಟ್ ಮಲ್ಲೊಂಡು ಜೀವದ ಗಿಫ್ಟ್ ಬರ್ಲೇರಿ ಇರೆ ಒಂಜಿ ಕಾರ್ ಗಿಫ್ಟ್ ಕಾರ್ ನಿಕ್ಕೆ ತಿಗಿನತ ಗಿಫ್ಟ್ ಆಂಡತ ಅವು ಯಾನ್ ಕೊರಿಯ ಗಿಫ್ಟ್ ಯಾನ್ ಕಾರ್ನೇ ಗಿಫ್ಟ್ ಕೊರಿಯ ಕೇಳ 14 ಜಡ್ಡೆ ಅವು ಕೊಡ್ಲೆ 1353 ನಂಬರ್ ದ ಕಾರ್ ಅಂಡ್ ಗಿಫ್ಟ್ ಕೊರಿಯ ಡ್ರೈವರ್ ಕಾರ್ ನೇ ಆಮೇಲೆ ಗಿಫ್ಟ್ ಕೊರಿಯ ಆಮಿಟ್ ಆಮಿಟ್ ಒಟ್ಟಿಗೆ ಕೇಳ 14 ಜಡ್ಡೆ 1353 ಗಾಡಿ ಬಿಸಿ ಇಲ್ಲ ನಂಬರ್ ಬರ್ರಿ ಬರ್ರಿ ಆಚಿ ಆಚಿ ಇಂದ నేను ఆతిజీ కప్ప ఈ లెక్కలు పడుతుంది కప్పత్తులే వద్దులే ఇందే చెంచా వద్దులే కొరలే యాక్షన్ అవు నెక్స్ట్ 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 కార్తీ ತುಲಾ ಕಾಸು ಕೊಡ್ತಿಲ್ಲ ಕಾಸು ಕೊಡ್ತಿಲ್ಲ 20 ರೂಪಾಯಿ ಕಾಸು ಕೊಡ್ದು ನೋಡು ఈరగత్తి అంటికి ఓడి ಮುಲ್ಪ ಪಕ್ಕದ ಉಂಟಲ್ಲ ಇಂಚ ಅದು ಇಂಚ ಬಾಯ್ದವಳು ಉಂಟಲ್ಲ ಹೌದಾ ವೈಬ್ರೇಷನ್ ಅಲ್ಲ ಈತಲ್ಲ ಪ್ರದೀಪ್ ಇಲ್ಲೊಂದು ಬೇಸರ ಬಂದಿದೆ ಮಾಮ ಬರ್ಲಿ ಮಾಮ ಅಲ್ಲೇ ತುಳಿ ಬರ್ಲಿ ಹಿರೇಗೆ ಮರ್ಮಾಲ ಇಂಚಂದ ತುಳಿ ತುಲೆ ತಿಂದು ತುಲೆ ಕಾಸು ಕೊಡ್ತಿದ್ದೀರಿ ಮಾಮ ಅಡ್ಡದ್ರ ನವಾಸ್
₹500 ಹೊಸ ಮದುವೆ ಅಲ್ಲ 500 ರೂಪಾಯಿ ಅವ್ ಯಾನ್ ಮಣ್ಣಂತೆ 500 ರೂಪಾಯಿ இந்த புனிதண்ணா மாத்திரைகளை கொரல கைக்கே பாடಲೆ ಮಾತಾಡಲ್ಲ ಬಲೆ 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 ಕೂಲಿದ ಐದಿನ ಆಯ್ತಾ ದಾಳ ಆಪುಜಿ ಬಲೆ ಕೂಲಿದ ಐದಿನಿ ದಾಳ ಆಪುಜಿ ಬಲೆ ಸತ್ಯ ದಾಳ ಆಪುಜಿ ಸತ್ಯ ಬಲೆ ಕೂಲಿದ ಐದಿನಿ ಸತ್ಯ ದಾಳ ಮನ್ಪುಜವು ಪೆಟ್ಟವು ಪೆಟ್ಟು ಕಾಲಿ ತೂಂಡವು ಕೈ ಮಾಡ್ಲೆ ಕೈ ಕೈ ಮಾಡ್ಲಿ ಕೈ ఇట్లా వచ్చు ಚರ್ಮುರಿ ಸೂಪರಾ ಇനി ಜನಸಮಾರಿಲ್ಲ ರಡ್ಡಿಗೆ ಸಾಲ ಫೋಟೋ ರಡ್ಡಿ ಕೇಸ್ ಬ್ಲಾಕ್ ಬೋರ್ಡ್ 24 40 ಬಾಟ್ಲಿಗೆ 3,200 ಅನ್ನೋದು ಒಂಜಿ ರಡ್ಡು ಫುಲ್ MC ಕೂಡ ರಡ್ಡು ಫುಲ್ MC ಅನ್ನಂಡ 2,000 ಟಚಿಂಗ್ಸ್ ಬರ್ಚಿ ಐನ ಫ್ರೀ ಬರ್ತಾರೆ ಐನು ಈ ಕಡೆ ಕೊಡು ಆ ಕಡೆ ಬ್ಯಾಗು ಬ್ಲಾಕ್ ಮಾಂಬಾ ಕೊಡ್ಲೆಗೆ ಬ್ಲಾಕ್ ಮಾಂಬಾ ಆರು ಕೊರಡು ಆಡ ಸಾಲ ನಾಂಡಲ ಕೊರಡು పేరు కొన్నారు 5,000 ಒಂದು ವಾರ ಇಲ್ಲಾದ್ರೆ ಇಲ್ಲ ಮುರಾನೆ ಬ್ರಾಹ್ಮಣ ಕೊಡ್ತಾಳೆ ಎಂಕ 5,000 ರೂಪಾಯಿ ಫೋನ್ ಪೇ ಚೆನ್ನೈ ಅಕೌಂಟ್ ಟ್ರಾನ್ಸ್ಫರ್ ಉಂಟು ಆಡ ಕೊಡ್ತಾನೆ ಪೂರ ಅಂಡ್ ರಪಕ್ಕ ಟ್ರಾನ್ಸ್ಫರ್ ಉಂಟು ಕೇಳ್ದಿ ಬಿಡು ಅಕೌಂಟ್ ಪೂರಿ ಒಟ್ಟಿಗೆ ಬ್ಯಾಗ್ ಬರ್ಪುಂಡು ಅವು ರಪ್ಪ ಎಂಕ ಬ್ಯಾಗ್ ದಾದ ನಂಗೆ ಲಂಚದ 5,000 ನಂಗೆ ಹೊಸ ಬ್ಯಾಗ್ ತೆಪ್ಪಲಿ ಬಂಗಾರ ಮುಟ್ಟುಜಿ ಯಾನ್ ಅವ ಉಳ ಮುಟ್ಟುಜಿ ಬ್ಯಾಗದ ಉಳ್ಳಾಡಿ ಎಂಚಿನ ಐತಲ್ಲ ಮುಟ್ಟುಜಿ ಯಾನ್ ಉಳದ ಅವಳು ಎಲ್ಲ ರ್ಯಾಕ್ ಹಿಡಿದು 2 ರೂಪಾಯಿ ಇಲ್ಲಾಡಿ ಆತೆ 500 ರೂಪಾಯಿಗೆ ಖಾಲಿ ಜಿಪ್ ಮಾತ್ರ ಬ್ಯಾಗದ ಜಿಪ್ ಕೊರಲಿ ಅದನ್ನ ಮಲ್ಲ ಒಂಡೆಡು ಬರ್ತಿತ್ತೆ ಅಂಡ ಐಂಡಿ ಇಂಚೆಲ್ಲ ಹೊಲ ಆಯ್ತ ಮಲ್ಲ 5 ಮಲ್ಲ ಒಂಡದೆ ಅನ್ನತ ಬ್ಯಾಗ್ ನಿಕ್ಲೆಗೆ ಆತ ಮಂಡೆ ಇತ್ತು ಗೂಗಲ್ ಪೇ ಗಾಳಿ ಆಗ್ತದೆ ನೀರು ಆಗ್ತದೆ ಮೂಳೆ ನೋಡು ಬುಕ್ಕದಿಕ್ಕಂದು ಬುಕ್ಕಾಗಿಜ್ಜಿ ಬ್ಯಾಗ್ ಉಂಟಿಗೆ ಕ್ಯಾಶ್ ಅಲ್ಲ ಅವ್ವ ಬುಜ್ಜಿ ನೈಟ್ ಎತ್ತು ಕೊಡ್ಪಾలి
ಅವರ್ ಚಾಂದ್ ಕ್ಯಾಶ್ ಆನ್ ಡೆಲಿವರಿ ಓನ್ಲಿ ಮಾಡನ ಮರಿ ದೈವ್ 5,000 per annum. ಕಾಸ್ಕೋರಿಯಾ Hand over. ಮರ್ಪಣೆ ಇಜ್ಜಿ ಎಂಚಿನ ಈತಿ ಮುಸುಂಟು ದಕ್ಕದ ನಾವು ಬ್ಯಾಗ್ ನಾಲ್ಕು ದಾಲ ಕಾಸಿಜಿ ಮೇಲೆ ಕವರ್ದ ಕಾಸು ವಾ ಬ್ಯಾಗ್ ಡುಪ್ಪುನಿ ಹ್ಯಾಂಡ್ ಬ್ಯಾಗ್ ಉಂಡ ಮಲ್ಲೆಟ್ ಉಂಡ ಎಣ್ಣೆ ಬ್ಯಾಗ್ಡ ಎಣ್ಣೆನು ಕೊಡ್ಲ ಕೊಡ್ತು ಮಲ್ಲೆನು ಕೊಡ್ತು మల్లెడు దాలు ఉప్పంది మళ్ళా పొచ్చండి బుక్క మళ్ళా డ్రెస్ ఉప్పునే ఒక నిన్న ಕಾಸುಂಡಿ ಐದು ಸಾವಿರ ಅವರ್ಜಿ ಕ್ಯಾಶ್ ಓನ್ಲಿ ಮಾಡಿ ಬರ್ರೆ ಅಪ್ಪ ಒಂದ್ಸಲ ತೀರ್ನೋದು ನಿಖಲ್ ಪೋದ ಬಲ್ಲಿ ಆ ತರ ರೆಡಿ ಆಗ್ತದ 5,000 ಅಯ್ಯೋ ನಾ ಕಪ್ಪದ ಬ್ಯಾಗ್ ನಗಲ್ಲ 5,000 ಕೊಡ್ಲಿ ಇಜಿನ ಅವಳು ಬ್ಯಾಗ್ ಅರ ಅಲ್ಪ ಕಾಸು ಅಂತ ಬರ್ತೀನತ್ತ ಆಯ್ತು 5,000 ಕೊಡ್ಲಿ ಬಕ್ಕ ಇರೇ ಸಾಲ ಏ ಪಂಗ ಕೊಡ್ಲಿ ಎಂಚ ಇದು ಖಾಲಿ ಟ್ರೈಲರ್ ಪಿಕ್ಚರ್ ಫೋನ್ ಪ್ಲೇ ಇಜಿನ ಎಲ್ಲ ಕಾಂಡ ಏಲ ಕಾಲ ತಲ್ಲಾಡ್ಸೋದು ಗಣಪುರ ಫೈನಲಿ ಉಲೈ ರೀಚ್ ಆಯ್ರಿ 2 ಜನ ಉಲೈ ಬತ್ತೀರಿ 5,000 ಪೆಂಡಿಂಗ್ ಉಂಟು ಗೂಗಲ್ ಪೇ ದಾದ ಮೊಬೈಲ್ ಗೂಗಲ್ ಪೇ ಆಪುಜಿ ಕ್ಯಾಶ್ ಬೋಡಿ ಗೊತ್ತು ಇಟ್ಟಬಿಟ್ಟು ನಮ್ಮ ಡಿಜಿಟಲ್ ಇಂಡಿಯಾ ಕ್ಯಾಶ್ ಓನ್ಲಿ ಗೂಗಲ್ ಪೇ ಕ್ಯಾಶ್ ಓನ್ಲಿ ಗಿಫ್ಟ್ ಹಿಂದೆ ಗಿಫ್ಟ್ ಹಿಂದೆ ಮಲ್ಲ ಗಿಫ್ಟಿನೇ ಕೊಡ್ತಾ ಇರೇನು ನಾನೊಂಜಿ ಜಾವೆ ಒಂಜಿ ಕೊರ್ಕ ಫೈನಲಿ ಎಂಕ್ಲು ಉಲಾಯಿ ಬತ್ತದ ಪೂರ ಚರ್ಮುರಿ ಪೂರ ಮಾತಿರಗಿಲ್ಲ ಚೈತ್ರ ಕೊಡಕಲ್ ಚರ್ಮುರಿ ಪೂರ ಮಲ್ತ ಬೊಕ್ಕ ಕಾಸ್ಕಿ ಇರೋದು 5,000 ಕೊರ್ಜಿನ ಮೊಲ್ಲ ಬ್ಯಾಗ್ ಕೊರ್ಪುಜರಿಗೆ ಅಂಚ ಚೂರು ಎಂಕ್ಲೆ ಬಜೆಟ್ ಮಂಡನೆ ಮನ್ಕೊಂಡನ ಎಂಗಲ ಸರ್ಕಾರ ಖಜಾನೆ ಪೂರ ಕಾಸಿಚ್ಚಿ ಅಂಚ ನನ್ನ 5,000 ಕೊರ್ದು ಮಲ್ಲ ಬ್ಯಾಗ್ ನಂಜಿ ಕೊಟ್ಪಾಟ ಅಡೆಗ್ ಪೂರ ಕ್ಲಿಯರ್ ಆಗ್ಬಿಟ್ಟು ಮಸ್ತ್ ಎಂಜಾಯ್ ಆಂಡ್ ಚೈತ್ರ ಎಂಜಾಯ್ ಆಂಡ್ ಜಾಲಿ ಅಂಡ ಎನ್ನದಿತ್ತಾನ ದಾಲ ಎಕ್ಸ್ಪೆಕ್ಟ್ ಮಾಡ್ತಿತ್ತಾನ ದಾಲ ಇಜ್ಜಂಡ ಗೊತ್ತಿತ್ತೇನೆ ಮರಂದ ತೋದು ಚೂರು ಚೂರು ದನಾಲ ಒಪ್ಪೊಂದು ಇತ್ತು ನಾನು ಇಂಥ ಮಾತು ಒಪ್ಪೊಂದು ಹುಚ್ಚು ಬಂಡ ಚೂರು ಕೋಡಿಗೆಗೆ ಅಂಚ ಅದು ಅಕ್ಕಲ್ಲ ಹುಚ್ಚುನಿ ಅಕ್ಲಿಗೆ ಕೊರ್ನಿ ಬೋಡ ಅಂಡ ಓಕೆ ನೆಕ್ಸ್ಟ್ ವ್ಲಾಗ್ ಈಗ ಅದ್ರ ಟೇಕ್ ಕೇರ್ ಬೈ ಸಿ ಯು